ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತೆಲ್ಲ ನಮಸ್ಕಾರ ಇನ್ನೇನು ಮನ್ಪುಗ ಸಾರು ನಡೆದ ರೆಸಿಪಿ ಟ್ರೆಡಿಷನಲ್ ಬಲೈಕ್ ದಾದ ಇಂಗ್ರೀಡಿಯೆಂಟ್ಸ್ ಬೋಡು ನಮ್ಮ ತೂಕ ಪೋಯ್ ರೆಡ್ ಪೌದಾತು ಮೊಕ್ಕ ಒಂಜಿ ಗಡಿ ತಾರೆ ಮಲ್ಲ ಮೊಕ್ಕ ಬೆಲ್ಲ ಮತ್ತೆ ಸುರುತು ನೀರು ಪಾಡ್ದು ನೇನು ಗ್ರೈಂಡ್ ಮನ್ಪುಗತ್ತೆ ಇತ್ತೆ ಇದು ಸಣ್ಣ ಉಂಡು ಒಂದೊಂಜಿ ಬಾಜನ ಪಾಡುಗ ತಂದುವೆ ಮಿಕ್ಸಿಗೆ ಅರಿಲ್ಲ ಇತ್ತೆ ಈತ ನೈಸ್ ಆತುಂಡು ಇಂದು ಒಂದ ಲೈಕ್ ಪಾಡುಗ ಇಂತ ತೆಲ್ಪಾತುಂಟ ಮಾಜಾವ್ಯಾನು ಒಂದನ್ನು ಗಟ್ಟಿ ಅವಳೊಂಚೂರು ನೀರ್ದು ಇತ್ತೆ ಒಂಜಿ ತೋಪು ನೀರ್ದಿತ್ತೆ ಬೆಲ್ಲ ಕರಾಯರೆ ಈ ಬೆಲ್ಲನ್ಲ ಪಾಡ್ಬೇಕು ಮತ್ತೆ ನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ఇక్కడ ಉಪ್ಪು ಪಾಡ್ನೆ ಪೇಚಿ ಇದೇನು ಮಾಜಾ ಇಚ್ಚಿ ಅಂಚೆನೆ ಅಂತಂದಿಲ್ಲ ಆಪಡ ತಕ್ಕಂಡು ಮತ್ತೆ ಬೆಲ್ಲ ಕರ ಒಂದು ಬರ್ತಂಡು ಇದಕ್ಕೆ ತಾರೆದ ಪೇರು ಬರ್ತ ತಾರೆದ ಪೇರ್ಲ ಪಾಡಬೇಕು ಮತ್ತು ನೀರು ಪಾಡಬೇಕು ಸರಿ ಇತ್ತೆ ಮಿಕ್ಸ್ ಮಾಡ್ಬೋದ ನಲ್ಲಂತೆ ನೀರು ಪಾಡಬೇಕು ಸರಿ ಕೊಡ್ಡಿಯಾರು ಇತ್ತೆ ಒಂದು ಕೊದ್ದಿ ಒಂದು ಬತ್ತುಂಡು ಮತ್ತೆ ಇಂಚಿಂದ ಬಾಜನ ದಿಕ್ಕ పెంచ కలాడ ఉంది పొగల్ల ಅಡಿ ಬರ್ತದೆ ಇತ್ತೆಂದು ಕೊದ್ದಿ ಒಂದು ಬತ್ತುಂಡು ಅವು ದಪ್ಪ ಪಾಯಸ ಲೆಕ್ಕನೆ ಎಲ್ಲೆಲ್ಲೇ ಬೋದು ತಿನ್ನಕ ಶೋಕಾಪು ಸರಿ ಮುಗಿಸ್ಬೋದು ಏಲಕ್ಕಿ ಕೊರಂಟದ ಸಾಗುದ ಲೆಕ್ಕ ತಿಕ್ಕೊಂಡು ಓಕೆ ಫ್ರೆಂಡ್ಸ್ ಈ ಸಿಂಪಲ್ ಆದ ನಮ್ಮ ಸಾರು ನೆಡ್ಡೆ ಮಂತ ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.